ಜಾತಿ ಧರ್ಮ ರಾಜಕೀಯದಂತೆ ಬಡವಿರ್ನ ಕಣ್ಣನೀರು ಒಚ್ಚುನ ಕಾರ್ಯ ಬುಡಂದೆ ನಡಪಡೆಂದು ಮಾಜಿ ಶಾಸಕರು ಜಿಆರ್ ಲೋಬೋ ಪಂತೆರ. ಮಂಗಳದೇವಿ ಕಾಸಿಯಾ ಹೈಸ್ಕೂಲ್ ಕೈತಲ್ ಓಸಿ ಫ್ರೆಂಡ್ಸ್ ಬೋಳಾರದ 29ನೇ ವರ್ಷದ ನೆಂಪುಗು ಭಾವೈಕ್ಯತಾ ಸಂಗಮ ಉದಿಪನ ಮಲ್ತದ ಆರ್ಪಾತೆರಿಯರ. ಓಸಿ ಫ್ರೆಂಡ್ಸ್ ಬೋಳಾರ ಇಂದಿತ್ತ 29ನೇ ವರ್ಷದ ನೆಂಪುಗಾದ ಮಂಗಳದೇವಿ ಕಾಸಿಯಾ ಹೈಸ್ಕೂಲ್ ಕೈತಲ್ ಭಾವೈಕ್ಯತಾ ಸಂಗಮ ಕಾರ್ಯಕ್ರಮವನ್ನು ನಡಪಾದಿತ್ತೆರ. ಶಾಸಕರು ಜಿಆರ್ ಲೋಬೋ ಕಾರ್ಯಕ್ರಮವನ್ನು ಉದಿಪನ ಮಲ್ತೆರ. ಜೆಆರ್ ಲೋಬೋ ಪಾತಿರ್ದು ಜಾತಿ ಧರ್ಮ ರಾಜಕೀಯದಂತೆ ಓಸಿ ಫ್ರೆಂಡ್ಸ್ ಬಡವಿರ್ನ ಕಣನೀರು ಒಚ್ಚುನಂಚಿನ ಕಾರ್ಯ ಮಲ್ತೊಂದುಂಡು. ಇಂಚಿನ ಕಾರ್ಯ ಬುಡಂದೆ ನಡಪಡಂದಾರ್ ಪಂಡೆರ. ಓಸಿ ಫ್ರೆಂಡ್ಸ್ ಬಂಡ ಎನ್ನಲೆ ಕೂಡ ಒಟ್ಟಿಗೆ ಕುಲ್ಲುನ ಫ್ರೆಂಡ್ಸ್ ಅಕುಲು ಐಕು ಓಸಿ ಫ್ರೆಂಡ್ಸ್ ಅಂಡ ಜಾತಿ ಮತ ಭೇದ ದಾಲ ಇಜ್ಜಂದೆ ಮಾತ ಒಟ್ಟಿಗೆ ಕುಲ್ಲುದು ಸಮಾಜ ಮುಖ್ಯದ ಮುಖ್ಯ ಕಾರ್ಯಕ್ರಮ ಕೆಲಸ ಮಲ್ತದೆ. ಜನಕ್ಲ ಪ್ರೀತಿ ಆಧಾರ ದೆತೊಂದಿನ ಸಂಪಾದನೆ ಮಲ್ತಿನ ಈ ಫ್ರೆಂಡ್ಸ್ ನಕಲು ಓಸಿ ಫ್ರೆಂಡ್ಸ್ ಐಕ್ ಐಕ್ ಒಂಜಿ ಸಾಕ್ಷಿ ಈ ಒಂಜಿ ಕಾರ್ಯಕ್ರಮ. ಎಂಗಳ ಊರುಡೆ ಸಡಗರ ಒಂದುಂಡು. ನಾವು ಈ ಒಂಜಿ ದಸರಾ ಉತ್ಸವದ ಸಮಯಡು ಈ ಒಂಜಿ ಪವಿತ್ರವಾದ ದೇವಸ್ಥಾನದ ಮಂಗಳಮ್ಮನ ಆಶ್ರಯಡು ಈ ಒಂಜಿ ಕಾರ್ಯಕ್ರಮ ಪ್ರತಿ ವರ್ಷ ಅಕ್ಲು ನಡತೊಂದು ಬರತು ಬರಂದುಲ್ಲೇರು. ಮಂಗಳಮ್ಮನ ಮಂಗಳಾದೇವಿ ಇಂಕ್ಲೆ ಮಾತೆರ್ಗ್ಲ ಇಂಚನೆ ಜಾತಿ ಮತ ಭೇದ ಇಜ್ಜಂದೆ ಮಾತೆರ್ಲ ಜೊತೆ ಅಯ್ಯಾದ್ ಈ ಒಂಜಿ ಕಾರ್ಯಕ್ರಮ ಮಲ್ಪುನ ಜೊತೆಟ್ ಎಂಕಲ ಸಮಾಜಕ್ಕೂ ಎಂಕಲ ಊರುಕು ಆ ಮಂಗಳದೇವಿ ಆಶೀರ್ವಾದ ಕೊರಡು. ಮೇಯರ್ ಭಾಸ್ಕರ್ ಪಾತಿರ್ದು ಎಡ್ಡೆಪ್ಪ ಬೈಕೀರ. ದೇವಸ್ಥಾನದಲ್ಲಿ ಧಾರ್ಮಿಕ ಕಾರ್ಯಕ್ರಮ ನಡೆದರೆ ಇಲ್ಲಿ ಸಾಂಸ್ಕೃತಿಕ ಕಾರ್ಯಕ್ರಮ ನಡೆಯುವುದು ಭಾಳ ಸಂತೋಷ. ಇದು ನಮ್ಮ ಯಾವುದೇ ಹಬ್ಬದಲ್ಲಿ ಇಂಥ ಕಾರ್ಯಕ್ರಮಗಳು ಹಿಂದಿನಿಂದಲೂ ನಡೆಯುತ್ತಾ ಬಂದಿದೆ. ಆದ್ದರಿಂದ ಅದರಲ್ಲಿ ವಿಶೇಷವಾಗಿ ಓ ಸಿ ಫ್ರೆಂಡ್ಸ್ನವರು ಯಾವುದೇ ಜಾತಿ ಭೇದವಿಲ್ಲದೆ ಈ ಸಂಘಟನೆ ಬೆಳೆದಿದೆ. ಎಲ್ರಿಗೂ ಸಹಕಾರ ನೀಡುವಂಥ ಸಂಘಟನೆ. ಮಂಗಳದೇವಿ ದೇವಸ್ಥಾನದ ಆಡಳಿತ ಮುಕ್ತೇಸರರ ರಮನಾಥ್ ಹೆಗ್ಡೆ, ಕತಾರ್ ಚಿದಾನಂದ ನಾಯಕ್, ಡಾಕ್ಟರ್ ಎಂ ಅನ್ನಯ್ಯ ಕುಲಾಲ್, ಪಾಲಿಕೆ ಸದಸ್ಯರು ದಿವಾಕರ ಪಾಂಡೇಶ್ವರ, ಪ್ರೇಮಾನಂದ ಶೆಟ್ಟಿ, ರತಿಕಲಾ, ಬೋಳಾರ ಹಳೆಕೋಟೆ ಮಾರಿಯಮ್ಮ ದೇವಸ್ಥಾನದ ವ್ಯವಸ್ಥಾಪನಾ ಮಂಡಳಿ ಗುರ್ಕಾರ್ಯರು ತಾರನಾಥ್ ಶೆಟ್ಟಿ ಬೋಳಾರ, ಹಳೆಕೋಟೆ ಮುಖ್ಯಪ್ರಾಣ ದೇವಸ್ಥಾನದ ಆಡಳಿತ ಮುಕ್ತೇಸರರು ನವೀನ್ ಶೆಟ್ಟಿ ಕುತ್ತಾರ್ಗುತ್ತು, ಚಂದ್ರಹಾಸ್ ಅಡ್ಯಂತಾಯ, ಸುಧೀರ್ ಟೀಕೆ, ಸಂದೀಪ್ ಉಳ್ಳಾಲ, ನವೀನ್ ಮುಳಿಬಿತ್ಲು, ಕಾಸ್ಟ್ರೇಟ್ ವೆಂಕಟರಮಣ ದೇವಸ್ಥಾನದ ಪ್ರಶಾಂತ್ ರಾವ್, ನೂರ್ ಹುಸೇನ್, ಸುರೇಶ್ ಭಟ್ನಾಕರ್, ಓಸಿ ಫ್ರೆಂಡ್ಸ್ ಬೋಳಾರದ ಗುರ್ಕಾರ್ಯರು ರಮಾನಂದ ಪೂಜಾರಿ ಬೋಳಾರ ಪಾಲ್ದೆತೊಂಡೆರ.